ಎಂಕಲ್ನ ಮದ್ಮೆ ಈನ ದಾದನ್ ಪಂಚಾಯತ ಇನಿ എനിക്ക് ಎಂಗೇಜ್ಮೆಂಟ್ ಮೇರ್ನ ಎಂಗೇಜ್ಮೆಂಟ್ ಅಂಚ ಪೂರ ಫ್ಯಾಮಿಲಿ ಪೂರ ಪೋಯಿದ್ದೇರು ಮಸ್ತ್ ಖುಷಿ ಆವೊಂದುಂಡು ನಿಕುಲ ಬಲೆ ಪೋಯಿ. ಗೊತ್ತುಜ್ಜ ಗೊತ್ತುಜ್ಜ? ಗೊತ್ತುಂಡು, ಎಂಗೇಜ್ಮೆಂಟ್. ದಾದ ಮಲ್ಪರ ಉಂಡು? ಡ್ಯಾನ್ಸ್ ಪೂರ ದಾಲ ಉಂಡ? ಅವು ಮೆಹಂದಿ ಡ್ಯಾನ್ಸ್ ಮಾಡ್ತಾರೆ. ಮಲ್ಲೇಜಿ ಮೇಕಪ್ ದಾಲ ಪಾಡ್ದಾರ ಅವೇನೆ ಬಂದು. ಮೇಕಪ್ ಪಾಡು ಉಂಡತ್ತ? ಆಯನ ಪಾಡ್ದೆ. ಯಾನ್ ಎನ್ನ ಮೊನ್ನೆ ದಾಲ ತೋಜುಂಡ? ಅಪ್ಪಂಡ ಅಗುಲ್ ಫೌಂಡೇಶನ್ ಪಾಡುಜೆರ್. ಫೌಂಡೇಶನ್, ಎಂಕುಲು ಫೌಂಡೇಶನ್ ಪಾಡು ಖಾಲಿ ಕಲ್ ಕಟ್ಟು. Welcome back to ಎನ್ನ ಚಾನೆಲ್ಗೆ. ದಾಯಪಂಡ ಮಸ್ತ್ ಸಮಯ ಬೊಕ್ಕೆ ಯಾನು ಬ್ಲಾಗ್ ಮಲ್ತೊನಲ್ಲೆ. ಚೂರು ಬ್ಯುಸಿ ಅವರ ಪೋದು ಟೈಮ್ ಸಿಕ್ಕಿಜಿ ವೀಡಿಯೋಸ್ ಮಲ್ಪಾರೆಗ್. ಅಂಡ ಇನಿ ಒಂಜಿ ಗಮ್ಮತ್ತುಂಡು. ದಾದ ಪಂಡ ನಿಗಲೆಗ್ ಇಂದ ಇಂದ ವೀಡಿಯೋ ತೂದಿಪ್ಪಾರ್ ನಿಕುಲು ಪಂಡ ಇನ್ this video ಪಂದ್ ಪಾಡ್ದಿಪ್ಪ ದಯ ತೂದಿಪ್ಪಾರ್. ಅಂಚ ಪೋಂದುಲ್ಲ ಪೋಂದುಲ್ಲ ಒಡೆ ಪಂಡಿತ ಮಲ್ಲ ಬಸ್ ಬೈದು. ಎಂಕುಲು ಒಂಜಿ ನಲ್ಪ ಜನ ಪೋಂದುಲ್ಲ. ಎಂಕಲ್ನ ಕೀರ್ತಿ ಅಕ್ಕ ಒಲ್ಲೇರು, ಆರು ಜಿಗ್ಗ ರೆಡಿ ಆತೇರು. ಕಾವ್ಯ ಬಜ್ಜಿ ಕಾಡೆ ಬರೋದಿಲ್ಲ. ಹಾಂ ಗೈಸ್, ಎಂಕಲ್ನ ಟೀಮ್ ಮೂಲುಂಡು. ಎಂಕಲ್ನ ಮದ್ಮೆ ಈನ ದಾದನ್ ಪಂಚಾಯತ ಇನಿ? എനിക്ക് ಎಂಗೇಜ್ಮೆಂಟ್. ಮೇರ್ನ ಎಂಗೇಜ್ಮೆಂಟ್. ಅಂಚ ಅಂಚ ಪೂರ ಫ್ಯಾಮಿಲಿ ಪೂರ ಪೋಯಿದ್ದೇರು ಮಸ್ತ್ ಖುಷಿ ಆವೊಂದುಂಡು. ನಿಕುಲ ಬಲೆ ಪೋಯಿ. ಮೇರ್ನ ಪೊಣ್ಣನ ಎಂಕುಲು ತೂತುಜ, ಅಂಚ ಎಂಕುಲು ತೂವರ ಪೋದಲ್ಲ. ಆರು ಮಣಿ ತೂದು ಬೈದೇರು. ಎಂಕುಲು ತೂದು ಪಂಡ ಏನ ಚಪ್ಪಲ್ ನನ್ನ ಬರೋಡು ಆನ್ the wait ಉಂಡು. ಅಂಚ ಅದು ಗತಿ ಅದು ಪೋತುಜಿ. ಅವು ಪೂರ ಪಾಡು ನೇಜಿ ಏನ ಚಪ್ಪಲ್ ಬೈಜೆ. ಅಂಚ ವೇಟಿಂಗ್ ಇಡುಲ್ಲೆ ಆಲ್ರೆಡಿ ಜನ. ಓ ಕಿಪಿ ಕೀರ್ತನೆ. ಕುಲ್ದ ಆತಂಡು. ಬಸ್ ಇಟ್ಟು. ಎಂಕಲೆ ಜಾಗ ಜಾನ ಮಾರ್ರೆ. ಅಂಚ ಪಿದಾಡ್ದ ಏನೆಂಚ ಬರ್ಲಾತನ? ಗೇಮ್ ಸ್ಟಾರ್ಟ್ ಆಗ್ತದೆ, ಬೆಟ್ಟಿಂಗ್. ಕಾವ್ಯ ಒಂದು ನೀನ ಒಂದು. ಈನನ ಗೊಬ್ಬೊಂದುಲ್ಲೆರ್ ಈನ. ಬಂದ್ ಒಕ್ಕಸಾಯ ಮಲ್ಪೆ. ನಂಬರ್ ಏತ್ ಬರ್ತದೆ? ಎರಡು ಇದು ಎರಡು ಮಾಡು, ಎರಡು ಮಾರು. ಫಸ್ಟ್ ನಂಬರಾ? ಲಾಸ್ಟ್ ಲಾಸ್ಟ್ ನಂಬರ್ ಎರಡು ಮಂದಿ ನಾಲ್ಕು. ಮಾತೆ ಪಂಡ ಗೊತ್ತಾವು ಒರೆ ಒರೆ ಕೈ ಪದ್ಧತಿ. ಇದು ಎರಡು ಮಾರು ನಾಲು ಇದು ಎರಡು ನಾಲ. ಈಗ ಅರ್ಥ ಆಯ್ತು, ಗೇಮ್ ಅರ್ಥ ಆಯ್ತು ಮಲ್ಲೆ. ಲಾಸ್ಟ್ ನಂಬರ್ ಒನ್ ಎರಡು ಲಾಸ್ಟ್ ನಂಬರ್ ಒನ್ ಮಾಡೋದ ಗೊತ್ತಲ್ಲಿ ದುಮ್ಮು ಗೊಬ್ಬದೆ ಹೆಂಗ? ಅದು ಹೆಂಗ ಅರ್ಥ ಆಯ್ತು? ಲಾಸ್ಟ್ ನಂಬರ್. ಮೊನ್ನೆ ಬೆಟ್ಟ ಮಾಡೋದ 10 10 ರೂಪಾಯಿ ಆಯ್ತು. ಮಾತೆ ಕಟ್ಟೋಣ. ಮದ್ವೆ ಬಾ ರೀಕಿ. ನಮ್ಮ ಜನ ಕಿಶೋರಣ್ಣೆ ನೆಕ್ಸ್ಟ್ ಟೈಮ್ ಆದ್ಮೇಲೆ ಮೇರೆ. 5 ರೂಪಾಯಿ ಕಾಕಡ ಗುಲಾಬಿ. ಗುಲಾಬಿ. ಗಾಡಿ ಬತ್ತುಂದು ಲಾಟ್ರಿ ಮೇರ್ ಹೊಸತ್ ಮಸ್ತ್ ಸಮಯ ಬೊಕ್ಕ ಬರ್ತದೆ. ಹಾಂ ಈ ಪಕ್ಕ ಓಯ್ ಇದ್ರೇನಾ? ಹಾಂ ಬಾರಿ ಬೇಗ ಬರ್ತದೆ. ಐಕ್ಲ ಹಾಂ ಪಲ್ಲೆ ದಾಲ ಪಲ್ಲೆ ಎಂಗೇಜ್ಮೆಂಟ್ ಬಗ್ಗೆ ಹೋಗೋಣ ಏತ್ ಕೊಡ್ತಾವ ಈ ಪಾದಲಾಲಗೇನು ಮಗನ ಎಂಗೇಜ್ಮೆಂಟ್ ಅಲ್ಲ ಅಪ್ಪೆ ಹೋದುಲ್ಲ ಹೋದ್ ಬರ್ಪ ಎಂಗೇಜ್ಮೆಂಟ್ ಆನನ ಮಲ್ಲ ಆನನ ಮಲ್ಲ ಆನನ ಮಲ್ಲ ನೀನೆ ಮನಸ್ಸು ಮನಸ್ಸು. ನೆಕ್ಸ್ಟ್ ಮದ್ಮಲ್ ನೆಕ್ಸ್ಟ್ ಎಂಗೇಜ್ಮೆಂಟ್ ಮೇರ್ ನಾನೇ ಆಲ್ರೆಡಿ ಮದ್ಮಲ್ ಮಾರೆ next. Hi hi brothers engagement. ಹಾ ಪಲ್ಲೆ ಜಾಲಿ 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 ಜೋಬು ಖಾಲಿ ಪದ್ಯ ದಾಲಗೇನು ಮೇರೆ ಮಾತಾಡ್ಲಿ ಮಾತಾಡ್ಲಿ ಪಪ್ಪ ಮಾತಾಡ್ಲಿ ಮೇರೆ ಮದ್ಮೇಲೆ ಪಪ್ಪ ಪಲ್ಲೆ ಮದ್ಮೇಲೆ ಮಾಮ ಪಾತಿರದಾಲ ದಮ್ಮಿಚ್ ದಾನಿ ಟಾನಿಕ್ ಮೇಲೆ ಅತ್ತೆ ಕಾಣೆ ಕಾಣೆ ನಿಂಚ ಮಾಡಿ ನಿಂಚ ಕಾಣಿನೇ ಪಾತಿರದ ಟಾನಿಕ್ ಬೋರ್ಡ್ ಟಾನಿಕ್ ಬೋರ್ಡ್ ಟಾನಿಕ್. ನಮಸ್ಕಾರ ಅಪರೂಪದ ಈ ಬರ ಸುವರಿದ್ದ ಈ ವಿಡಿಯೋ ಅಂತೊಂದು ಬೆತ್ತುವರ ಹಾಂ ಗೊತ್ತಿರ್ತಾರೆ ಗೊತ್ತಿಜ್ಜ ಗೊತ್ತಿಜ್ಜ ಗೊತ್ತುಂಡು ಎಂಗೇಜ್ಮೆಂಟ್ ದಾದ ಮಲ್ಪರ್ ಉಂಡು ಡ್ಯಾನ್ಸ್ ಪೂರ ದಾಲ ಉಂಡ ಅವತ್ತು ದಾದ ಅವು ಮೆಹಂದಿ ಡ್ಯಾನ್ಸ್ ಮಾಡ್ತಾರೆ ಮೆಹಂದಿ. ಹಾಂ ಪಾಂಡ್ರಂಗೆ ಮಗ ಏತ್ ಬರ್ತಾವೆ ಒಂಜಿ ಫೋನಾಗ? ಅದು ನೀನು ಒಂಜಿ ಅಂದಾಜು ದಾಲ ಟೈಮ್ ಇಜ್ಜ? ಒಂಜರ ಗಂಟೆ. ಒಂಜರ ಗಂಟೆ ಉಂಡು ಟೋಟಲ್ ಪೋರಿ ಮೊಬೈಲ್ ಆಂಡಿ ಮೊಗಲೆ ದಾಲ ಗೊತ್ತಿಲ್ಲ ಮೊಬೈಲ್ ಈರೋಳಿದೆ ರೀತಿ ಗೊತ್ತು. ಹಾಂ ಕಾರ್ತಿಕೆ ಆನಿ ಎಂಕಲು ಮಲ್ಲ ಮುಗ್ದೆ ನೆಟ್ಟು ಕೊಡ್ಲಿತ್ತದ ಹೊಸ ಮನೆ. ಹಾಂ ಪಲ್ಲಿ ಬ್ಯಾಂಡ್ ದೋಜೆ ಬ್ಯಾಂಡ್ ದೋಜೆ ಹರಿತ್ನ ಬ್ಯಾಂಡ್ ದೋಜೆ ಬಾರಿ ಬಂಗಾದ ಜೀವನ ಜೀವನ ಪರ ಬಲ್ಲಿ ಪೂರ ಬಾರಿ ಕುಂಕುಮ ಉಂಡ ಸಾನಿ ಸಾನಿ ಕುಂಕುಮ ಉಂಡ ಇಡಬ್ಯಾಡ್ರಿ. ಅಲ್ಲ ನೀನು ನಾವು ನೀನಾಗೆ ಟಿಕೆಟಾ ಟಿಕೆಟ್ ಆಧಾರ್ ಕಾರ್ಡ್ ಕೊರೋಡ್ಗೆ ಆಧಾರ್ ಇತ್ತಿನ ಫ್ರೀ ಯಾನ್ ದನಿಯ ತಮಾರೆ ಕೊರು ಏ ಬೋಲು ಬಚ್ಚನ ನಡೆ ಪೂರ ಉಪ್ಪಿನಿ ರ್ಯಾಶ್ ಆಯರ್ ಮಾರೆ ಅಂದು ಮಾರೆ ಆಡ್ತೂಲ ಬಚ್ಚರ ಬಡ ಪೂರ ಪೂರೊಂದುಂಡಾರ್ನ ಟಾಟಾ ಮಾಡ್ನ. ಅವೇ ನೂರು ಜನ ಮಾತು ಮಾತಾಡಿ. ಖುಷಿ ಖುಷಿಯೇ ಬೇಕು. ಮಲ್ಲೆ ವಿ 3 ಅಲ್ಲಿ 4 1 5 6 7 8. ಹಾಂ, ಗೊತ್ತಾ? ಪಾದರ್ನ. ಬೋರಿಂಗ್, ಮಸ್ತ್ ಬೋರಿಂಗ್. ಬಟ್ ಸಾಂಗ್ ತರ ಪಾಡ್ತಿದ್ದೇವೆ. ಲೈಟಿಂಗ್ ಕೂಡ. ಬೊಕ್ಕ. ಬಸ್ ಮಲ್ತೇರ್ ನನ್ನ ಡಬ್ಬಲ್ ಬಸ್ ಬರ್ತೇನೆ. 1.5 hour journey. ಆಂಡಲ್ಲ ಅವಳು ಮುಟ್ಟದ ಮೊದ್ಲೇ ಬಸ್ ಬೋರ್ಡ್ ನಡ್ಕೊಂಡು. ಹಾಲ್. ಬಸ್ ಬೋರ್ಡ್ ನಡ್ತಂದೆ ಹೋಗಿ ನೆಕ್ ಮಾತ್ರ ಬಸ್. ಐಕೆ ಮಲ್ಲ ಬಂತು. ಡ್ಯಾನ್ಸ್ ಬರ್ತದೆ ಬಂದಾಗ. ಇತ್ತೆ ಆರ ಮೇಕಪ್ ಪೂರ ಪೋಪುಂಡು ಮಲ್ದಿ. ಮೇಕಪ್ ಹೋಗುಚ್ಚಿ ಒಬ್ಬರ ಪಾಡ್ಚು ಬರ. ವಾಡಿ ರಾತ್ರಿ 12 ಗಂಟೆ ಆಯ್ತು. ದಾಯ ಪಂಡು ರೀಲ್ಸ್ ಕಲ್ದು. ಅವು ಪೂರ ಎಕ್ಕುಟ್ಟು ಪೋಣಂಚಿ. ಮಲ್ಲೆ ಮೇಕಪ್ ದಾಲ ಪಾಡ್ದಾರ ಅವೇನೆ ಬಂದು. ಮೇಕಪ್ ಪಾಡುವೆರ್. ಪಾಡು ಆಯ್ತಾ? ಆಯನ ಪಾಡ್ದೆ. ಪಾಡ್ದೆ. ನಾನು ಏನ ಮೊನ್ನೆ ದಾಲ ತೋಜುಂಡ. ಅಪ್ಪಂಡ ಆಗಲು ಫೌಂಡೇಶನ್ ಪಾಡುಜೆರ್. ಫೌಂಡೇಶನ್ ರೆಗ್ಯುಲರ್ ಫೌಂಡೇಶನ್ ಪಾಡು ಖಾಲಿ ಕಲ್ ಕಟ್ಟು, ಡೈರೆಕ್ಟ್ ಕಲ್ಲೇ ಕಟ್ಟು. ಕಾಮಿಡಿ ಬೊರ್ಚಿ, ಕಾಮಿಡಿ ಹೆಚ್ಚು ಓವರ್ ಮನ್ಪೊಚ್ಚಿ. ಪಾಡು ಚೂರು ಒಂಜಿ ಒಂತ ಪಾಡು. ಏನೇ? ಒಂತ ಬೊಕ್ಕ ಅವು. ನಮ್ಮ ಮಾತ್ರ ಪಾತಿರೋದು ಅಜ್ಜಿ ಕತೆ. ಬತ್ತ ಅಂತೂ ರೀಚ್ ಅಂತ ಮೊಟ್ಟೆ ಇರತ್ತಾ? ಸಾಕು ಬಿರಿದು ಪೋಂಡು ದಾಲ ಒಂಜಿ ಕಾಂಡ ಪಿದರ್ದ ಎರ್ಮ ಗಂಟೆಗೆ. ವೆರಿ ಲಾಂಗ್ ಜರ್ನಿ. ಮುಟ್ಟಣದ ಮಸ್ತ್ ಮುಟ್ಟಣದ ಹಸಿರು ಕುಲು ಕುಲು ಸಾಕ. ಕೀರ್ತಿ ಹಾ ಸಾನಿ ಸಾಕಂಡಿ ಗೊತ್ತದೆ. ಕುಲು ಕುಲ್ಲುದು ಕುಲು ಕುಲು ಸಾಕಂಡೆ. ಐಕಿ ದೊಂಬುಡಿ ಪುಡ ನೇಪಲ. ದುಂಬುಡು ಕಾಂಡದ ದುಂಬು ಏಪಲ ಬೋಡು ಸೂರ್ಯ. ಬೊಕ್ಕ. ಬೊಕ್ಕ ನರವಡಿ. ಇನ್ನು ಮಧ್ಯಾಹ್ನ ಆಳತೆ ಮಧ್ಯಾಹ್ನ ಆಯ್ತಾ? ಪತ್ತೊಂಜಾರೆ ನಾನು ಅರ್ಧ ಗಂಟೆದ. 18 ಒಕ್ಕ ಮಧ್ಯಾಹ್ನ ದಾಜಿ ಮನೆ ವಿಡಿಯೋ. ದಿದಿ ದಿದಿ ಉದ್ದೇಶ. ಕಟ್ಟಿನ ತರ ಬುಡ ಗೊತ್ತಿದೆ, ದಿನ ತರ ಕಟ್ಟೆ ಗೊತ್ತಿದೆ. ಈಗ ಅವನು ನನಗೆ ಪಾರ್ಕ್ ಬಲ್ಲೆ ಬಲ್ಲೆ. बोले आप खाता ना पान ಮೂಲ ಕೂಡ ಎಷ್ಟು ಜನ ಪಾಡ್ತಾರೆ? ಐದು ಜನ ಒಂದು ಜನ. ಸುನೀಲ್ ಗೌಡ. एकदम हाँ क्लियर वाला इधर देखो। ಬೊಂಬೈ ದಾಖಲಾತ ಉರುಡು ವತ್ತನ ಮಾತ್ರ ಪುಣ್ಯ ಬಲೆ ಫುಲ್ ನೋಡಿ. ಬೇಗ ಹೊಡಿ ಅರಲ್ಲ ಮಲ್ಲಡ್ಡಿ ಬೇಗ ಹೊಡಿ. ಎರಡು ಮುರಾಣಿ ಕೊರಿ ಮಲ್ಲ ಒಂಜಿ ಮುರಾಣಿ ಸಂತ ಕಟ್ಟಿ ಕಾದಿನ ಕೊರಿ ಪೋನ್ ಮಾಡಿ ಸೊಂಟ ಮೆತ್ತ ಸೊಂಟ. ಗಲಾಟೆ ಅಯ್ಯ ಇಲ್ಲ ಬರಿ ಸರಿ ಸರಿ. ಅವು ಬಲ್ದು ನಿಗೆ. ಅಯ್ಯಯ್ಯ ಛೇ ಅಂಚ. ಮುಂದೆ ಕುಂತಾರೆ. ಒಲ್ಗಟ್ಟಿ. ಪೂರ ಕೈಗೆ ಆಡಪ್ಪ. ಸೊಮಿತು ಇವ್ರನ್ನ ಬಟ್ಟದ ವಿಡಿಯೋ ತೂತಾರೆ ಇವರು, ವಿಡಿಯೋ ತೂತಾರೆ ಇವ್ರನ್ನ ಬಟ್ಟದ. ಹಾಯ್ ಹಾಯ್ ಮಪ್ಲ ಹಾಯ್ ಹಾಯ್ ಹಾಯ್. ಈರುಲ್ಲಾರ ಮೂರು. ಹಾಯ್ ಮಪ್ಲ ಹಾಯ್ ಮಪ್ಲೆ. ಹಾಯ್ ಮಪ್ಲೆ. ಪ್ಲೇನ್ ಕಿಸ್ ಕೊಡಿ, ಪ್ಲೇನ್ ಕಿಸ್, ಪ್ಲೇನ್. ಪ್ಲೇನ್ kiss ಕೊರ್ಪಿನಿ, ಪ್ಲೇನ್ ಕಿಸ್ ಕೊಡಿ, ಪ್ಲೇನ್. ಪ್ಲೇನ್ ಕಿಸ್ ಕೊರ್ಪಿನಿ ಅಂಚ ಜೋಜಲು ಅಲೆ ಇರ್ತಜ್ಜಾರ. ಅಯ್ಯೋ ಅಯ್ಯೋ ಅಯ್ಯೋ. ಹಾಂ ಮದ್ಮೆ ಯಾರು ಕೋರಿ ಕೋರಿ ಉಂಡು ಕೋರಿ. ಕೊಕ್ಕ ಪತ್ತರ ತಿಕ್ಕಿದ್ದು. ತೋಟನೇ ಫುಲ್ ತೋಟ. ಪತ್ತಲೆ ಪತ್ತಲೆ ಕೊಕ್ಕ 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 ಕೊಕ್ಕ. ಹಾಂ ಪಾಪದ. ಹೇಗೆ ಬೇಕು? ಕೊಕ್ಕ ಕೊಕ್ಕ ಒಂದು ಕೊಕ್ಕ ಮಲ್ಲ ಕೊಕ್ಕ ಮಲ್ಲ ಕೊಕ್ಕ ಮಲ್ಲ ಕೊಕ್ಕ. ಅಲ್ಲೇ ಏಳು ಬಾರ್ದು ನಿಜ. ಮಸ್ತ್ ಫ್ರೈಡೆ ಆತ ನಾನದ ಆನದ. ಅವು ಇನ್ನು ನುಪ್ಪು ಇನ್ನು ಮಂಜೋಳ. ಅವು ಸಾರ್ ಕೋರ್ ಸಾರ್. ನುಪ್ಪು ಮಂಜೋಳ ಹೊಟ್ಟೆ ಬರ್ತದೆ. ಪಿಲ್ಲು ಇನ್ನು ಶುಕ್ರವಾರನ ಗುರುವಾರನ ಇನ್ನು ಫ್ರೈಡೆ ನಿಕ್ ಮಾತ್ರ ಫ್ರೈಡೇನಾ ನಿಕ್ ವೆಜ್ ಡೇ ಎಂಕಲ್ ನಾನ್ ವೆಜ್ ಡೇ ನಿಕ್ಕೊರ್ಜರ ಅತ್ತೆ ನಿಕ್ ಚು ಕೊರ್ತು ಈ ಚೂರು ಟೇಸ್ಟ್ ಗೊತ್ತಲ್ಲ ಏನಕ್ಕೆ ಬೆಳೆದೇನಾ ನೀರ್ಗೆ ನೋಡಿ Came back. ಆಳತ್ತ ಏನಿತ ಎಂಗೇಜ್ಮೆಂಟ್ ಮುಗೀಂಡ್ ಎಂಗೇಜ್ಮೆಂಟ್ ಮುಗೀಂಡ್ ಡ್ಯಾನ್ಸ್ ಮಲ್ತ್ ಮಲ್ತ್ ಸಾಕು ನಿಗುಲ್ ಡ್ಯಾನ್ಸ್ ತೋದಿಪ್ಪಾರ ಡ್ಯಾನ್ಸ್ ಮಲ್ತ್ ಮಲ್ತ್ ಸಾಕ ಅಪ್ಪ ಹೆವಿ ದೊಂಬು ಮಾರ್ರೆ ಮೇರಿ ಎನ್ನ ನೆರಳ್ದು ಬರೋದುಲ್ಲೇರು ಕೀರ್ತಕ್ಕ ಕಮೆಂಟ್ ಬರ ಮಲ್ಪರ ನೋಡು ನಿಗುಲು ಒಟ್ಟು ಬನ್ನಿ ಒಟ್ಟು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್ ಬಾಯ್ ಬೆಲ್ ಬಟನ್ ಅಷ್ಟು ಗೊತ್ತಿಲ್ಲ ಒತ್ತಲೆ.